ರಾದ ಇಜ್ಜಿಲ್ಲ ಕೋಪ ಆತನ ಅಂಚಿಂಚು ಬುಲ್ದೇರು ನೀವೆಲ್ಲ ಪೂರೊಡ್ಚಿ ಮಾರದೆ. ಕೃಷ್ಣ ಕೃಷ್ಣ ರೆಡಿ ಆಯಿ ಆಣ ಐತೆನಾ? ಇಂಕಲ್ಲ ರಾಧಿಗೆ ನನ್ನ ರೆಡಿ ಮಾಡ್ಬೋದು. ಆಮೇಲೆ ಎಷ್ಟೇ ಹೊಲಿಗೆ ಹಾಕಿದ್ರು ಇಲ್ಲಿಂದ ನಾನು ಟೇಷನ್ ಒಂದು ಮಾಡಿಲ್ಲಕ್ಕ ತೋರಿಸೋದ. ಕೃಷ್ಣ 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 ಕೃಷ್ಣ. ಕೃಷ್ಣ ಜಾರ್ ನವಲ್ ಅಮಿತ್ ವಾಡ ಅಯ್ಯ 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 ತಿಳ್ಕೇನೆ. ರಾಜನ್ ರೆಡಿ ಮಲ್ಪರ. ಎಂಕಲ್ನ ರಕ್ಷಿ ಶೆಟ್ರು ಇದೆ ಸ್ಪೆಷಲ್ ಅದು. ರಕ್ಷಿ ಶೆಟ್ರು, ರಕ್ಷಿ ಶೆಟ್ರು ನಮ್ಮದ. ಏ ಆರು ಆರು ಮಾರಿ ಮನೆ ಬಂದೆ ಕುಲ್ದಲ್ ಮಾರಿ ದಾನಿ. क्या क्या कहना कहना क्या चाह रहे हैं भाई आप? ಎಂಕಲ್ನ ಹಾಸಿಗೆ ಬೈತಾರೆ ಜನನಿ ಫೋಟೋ ಶೂಟ್ಗು ಮುಂದೊಂದು ಬರ್ಪುಜಿ ನಿನ್ನ ಕೈಕ್ ಪಕ್ಕ ಬರ್ಪುಜಿ ಮರಣಿ ಬರ್ಪುರ ಅವು ಅವೇ ಅಲೆಕ್ ಒಂದು ಸಮ ಮರಣ ಬೈತಾರೆ. ಮರಣ ಮೋಲ್ పోತೀನಿ, ಮರಣಿ ಮೋಲ್ పోತೀನಿ, ಮಲ್ಲಾಲ್ పోತೀನಿ ಕೈಕ್. ಏಯ್ ರಾಧೆ, ಓಯ್ ಆಯು ಸಾರಿ ಯಾರು ಆಪುಂಡು ದಾಲ್ ಕನ್ಫ್ಯೂಸ್ ಆಪುಂಡು. ಕೃಷ್ಣ, ಹಾಯ್ ಹಾಯ್ ಹಾಯ್. ಏನಪ್ಪ ಮಾಮ ಎಂಕಲ್ನ ಶಾಲೆಗೆ ಜುಗಾಡ ಒಂದುಂಡು. ಶಾಲಿಜ್ಜಿಗೆ ಅಪ್ಪೆ ಪೂರ ವ್ಯವಸ್ಥೆ ಮಲ್ತಲು, ಶಾಲದ ವ್ಯವಸ್ಥೆ ಮಲ್ತಜೋಲು. ಮಂಚಲ್ ಮುಟ್ಟ ಪೋದು ಬತ್ತೊಲಿತ್ತೆ. ದಾದಾ ದಾದಾ ಅಂಡಿಯಾ ಎಂಕಲ್ನ ಬುಲ್ಪೆಲೆ ಕೃಷ್ಣೆ. ಎಂಕಲ್ನ ಕೃಷ್ಣನಂತ ನಾಟಕ ಜೋರ ಉಂಡು. ಕೃಷ್ಣ ಬಾರಿ ನಾಟಿ ಆತನ ಇಂಕ. ಆ ಇಜ್ಜ ಬೋಲೆ ಅಜ್ಜ ಅಜ್ಜ ಅಜ್ಜ. ಹಲೋ ಅಜ್ಜ. ದಾದ ಅಲ್ಪುನಿಯಾ ಅಗ್ಗಿ ನಾವು ಆ ಅಗ್ಗೇರಣ. ಹಾ ಅಯ್ಯೋ ನಿನ್ನ ತೂಪುಡು ಅಲ್ಲಿ ತಿಂಜಿ ಲಾಸ್ಟ್ ತೂಪು. ಶಾಲು ಪಿನ್ ಮಾಡಿದಾನ ಬರ್ಚಾ. ಏ ಏ ಟಾಟಾ ಟಾಟಾ ಆಯು ಟಾಟಾ ಆಯು ಟಾಟಾ ಅಲ್ಪ್ಲೆ ಆಟಲ ಗೀಟಲ ಜಿತ್ತ. ಏನಂದು ಏನಂದು ಏನೋ ದಾದೇವ್ ದಾದೇವ್. ಅವು ಕಿರೀಟ ಪೋಯಿರ್ನಾ? ಪೊಲ್ಲುಂಡದೆ. ಮಂಡ್ಯದಿರಿ ಮಂಡ್ಯಗೆ ಅಯ್ಯೋ ಮಂಡ್ಯದಿವಲ್ಲೇ ಪೊಲ್ಲಾಂಡಿ ಇತ್ತೆ ಕೈಗೆ ಬಾರ್ದು ಏಚಾ ಏಚಾ ಬತ್ತಾ ಬೈ ಇತ್ತೆ ಇತ್ತೆ ಕರೆಕ್ಟ್ ಬತ್ತಾಯಿ. ಸ್ವಲ್ಪ ಇದಾಡಿ ಎಂಗ್ಲಿತ್ತೆ ಚೊಕ್ಕಲ್ನ ಫೋಟೋ ಶೂಟ್ಗು. ಏ ಆರು ಆರು ಕೃಷ್ಣ ಮೂಲ್ಯರು ಒಂಜಿ ಕೊಡತನ್. ಹ್ಞೂ ಬೆಲೆ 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 ಬೇಗ ಲಕ್ಷ ಫ್ರೇಮ್ ಬತ್ತೆ ಕೊಡೋರ ಏಪಲ್ಲ ಫ್ರೇಮ್ ಅವಾಯ್ಡ್ ಮಲ್ಪೆ. ನಾಶನ ಕಾರ್ಪೆಟ್ ಬೈದೇನೆ. ರೆಂಟ್ ಕೊರ್ಪುಜ. ಪ್ಲಾಸ್ಟಿಕ್. ಇದು ರಕ್ಷ ಬರ್ಪದ ಜಿಮ್ ಗೆಡ್ಡೆ ಎಡ್ಡೆ ಬಿರೋಲಿತ್ತೆ. ಅಯ್ಯೋ ಅಯ್ಯೋ ಅಯ್ಯೋ, ಕೃಷ್ಣಗಿತ್ತ ಹೈಟ್ ದದ. ಅವು ಕೊಳಲಣ್ಣ ಬಾಯಿ ಹಿಡಿಯಿತು. ಮಡಕೆ ಬರೋಣ ದರ್ತ ಮಾಡಲಿತ್ತೆ. ಹಾ. ಕೈಟ್ ಕೊರ್ಲೆ, ಕೈಟ್ ಕೊರ್ಲೆ, ಏನ್ ಕೈಟ್ ಕೊರ್ಲೆ, ಏನ್ ಕೈಟ್. ದಾ ಅಲ್ಲ. ಕೈಟ್ ಅಲ್ಲ. ಕೊರ್ಲೆ ಲಕ್ಕಲೆ. ರಕ್ಷ ಏ ರಕ್ಷ. ಮಂಡ್ಯದಿಲ್ಲ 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 ಅಪ್ಪ ಮಂಡ್ಯದಿಲ್ಲ ಮಂಡ್ಯದಿಲ್ಲ ಕೈ ಲಕ್ಕಿ ಈ ಲಕ್ಕಿ ಲಕ್ಕಿ ಲಕ್ಕಿ. ತೆಂಗನ ರಾಧೆ ಬತ್ತಂಡು. ಬೇಕಾದ್ರೆ ಸಿಂಗಲ್ ಬರ್ತದೆ. ಅವು ಮತ್ತೆ ಒಂದಾಂಡಿ ಮರ್ದಿನ ಅದು ಬೋಡ್ಚಿ ಅವು ಇಂಚಿನ ನಾರ್ಮಲ್ ಪಡ್ ಬಿಡ್ಲಿ. ಕೃಷ್ಣನ ಮಂಡ್ಯ ಗಂಜಿ ದೀತಾಡಲ ಆಗಿತ್ತು. ಕೃಷ್ಣನ ಮಂದಿದಿಲ್ಲ ಏ ಪುರ ಕೃಷ್ಣನ ಮಂಡ್ಯದಿಲ್ಲ ಅಂದು ಕೃಷ್ಣ ರಾಧ ಇಜ್ಜಿಲ್ಲ ಕೋಪ ಆತನ ಅಂದ ಅಂಚಿಂಚು ಬಿಲ್ದೇರು. ಅಯ್ಯೋ ಕಿರೀಟ ಬೋಡ ಇದನ್ನ. ಏ ತೆಲ್ಪ ತೆಲ್ಪಲ್ಲಿ ಬಿಹೈಂಡ್ ಸೀನ್ಸ್ ಅಮ್ಮ ಅಪುರ ಕೊರಡ್ಚಮ್ಮ ಅಪುರ. ತಾನ್ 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 ಆರು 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 ಆರು. ಆರ್ನಗಡೆ ದಾಲಜ್ಜಿ ಅಂಕಲ್. ಕೊಡು ಕೊಡು ಚಿತ್ರ ಕೊಡು. ಚ ಚ ಚ ಚ ಚ ಚ ಚ ಚ ಚ ಚ. ಇದು ದಹಿ ತುಂಡದ ದಹಿ ಇಂತದ್ದು ಹೆಂಗ ರಾಧಾನಿ ರಾಧೆ ಮಂಡ್ಯದ ರಜ್ಜ ರಾಧೆ ಮಂಡ್ಯ ಪಾಡ್ಲೇಕ ಮಂಡ್ಯದ ಪಾಡ್ಲಿ ಚಾಲು ಆಗ ಉಲ್ಟಾ ಪಾಡ್ಯಾರ ಇದು. ಆಯ್ನ ದಿಪ್ಪುಲಿ ಆಯ್ನ ದಿಪ್ಪುಲಿ. ಆಯನ. कौन है ये लोग, कहां से आते हैं ये? ಅವಿ ಜಾಗ ಇದು ಎಕಡೆ ಮಾಡ್ತೀನಿ ಈಗ. ಆ ರಾಧೆ ಏ ರಾಧೆ ಅಯ್ಯಯ್ಯ ಈಗ ರಾಧೆ ಕುಲ್ರಾಗ ಏನೊಂದು ಇಜ್ಜಿ ರಾಧೆ ತುಲ್ಲಾರ ಒಂದೊಂದು ಬಾರಿ ಕೃಷ್ಣನ ಪಾಪ ಮನೀ ಬಂದೆ ಕುಲ್ದೆ ಅಂಕಲ್ನ ಕೃಷ್ಣೆ ಕೃಷ್ಣೆ ಆ ಆ ಆ ಅವು ಕೇರುಜಿ. ಮಡಿಕೆ ಕೊರ್ಲೆ ರಡ್ಡು ಕೈಟ್ ಅದಾಗ ಮಂಡ್ಯಗೆ ಹೋಗಿ. ಅಲ್ಲಿ ಅಲ್ಲಿ ಮುಂದೆ. ಅಲ್ಲ ಅಲ್ಲ ಒಂದು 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 ಭಯಂಕರ. ಚೂರು ಎದುರ್ಕೊಳ್ದವ್ರು ಕೋಣೆಗೆ ಹಾಕಿ. ಅಗ್ಗಿ ದೊಟ್ಟಲಾಂಡವು. ಒಂಚೂರು ಕಿರೀಟ ಮಂದ ಸಮ ಅಲ್ಪ ಒಂಚೂರು ಮಂದಗ. ಚೂರು ಹಾ, ಚೂರು. Okay okay. ಆ ಆ, ಆ, ಬಿಡ್ಲಿ ಬಿಡ್ಲಿ ಅಮ್ಮ ಬಿಡ್ಲಿ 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 ಬಿಡ್ಲಿ. ಅಪ್ಪ ಹೌದಿಲ್ಲ. ಅವು ಲಡಾಯ್ ಆತನಿಯಾ ರಾಧೆಗ್ಲ ಕೃಷ್ಣಗೆ ಲಡಾಯ್ ಆತ ನಿನ್ನಿ. ಸಾಕು ಸಾಕು. ಅದಿಲ್ಲ ಅದಿಲ್ಲ ಮಂದಿದಿಲ್ಲ ಮಂದಿದಿಲ್ಲ. ನೀವೆಲ್ಲ ಪೂರ ಹೊಡ್ಚಿ ಮಾರದೆ. ಅಯ್ಯೋ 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 ಬುಲ್ಪ. ಕೈಟ್ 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 ಕೊರು ಕೈಟ್ ಕೊರು ಇಂದ ಕೈಟ್ ಕೊರು ಒಂದು ಕೊಳ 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 ಕೊರು ಕೊಳ ಕೊರು ಮೊಲ್ಲ ಕೈಟ್ ಮೊಲ್ಲ ಕೈಟ್. ಬೋಡು. ಅಯ್ಯೋ ಇದೆಲ್ಲ ಬರದೀವು. ಏನು ಅವು ರೆಂಟ್ ದೈ ಮುಂದೆ ರೂಪಾಯಿ ಒಂದು ಅಲ್ಲ ನಾಯಿ ಬಚ್ಚಿನ ಟಾಮಿ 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 ಕುರಾ ಕುರಾ ಕುರಾ. ಆ G G G G G G G. ನೋಡಿ ಗೈಸ್ ನೋಡಿ ಗೈಸ್ ಇಜ್ಜಿಗೆ. ಪೊಯ್ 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 ಆಣಿಂಗೆಲ್ಲ ಫೋಟೋ ಶೂಟ್ ಆಣಿಂತ ಜೋಜಾ ಎಂಕುಲ ಗುಮ್ಮ ಕೃಷ್ಣ ತೆಲ್ಪು ಜಂಕಲ ಕೃಷ್ಣಿ. ಹಬ್ಬ ಹಬ್ಬ ಯಾಕಬಿಡ ಬುಲ್ಪು ಇತ್ತೆ ಹಬ್ಬ ಆಂಡ್ ಫೈನಲಿ ಎಂಕಲ್ಲ ಫೋಟೋ ಶೂಟು ಎಂಚ ಬತ್ತಂಗ್ ಗೊತ್ತು ಜನ ತೂ ಹೊಡಿತೆ ಸಾಕಿರಿಕೊಂಡು ಎಂಕಲ್ಲ ಫೋಟೋಗ್ರಾಫರ್ ಬಾರಿ ಪೊರ್ಂಬಿ ಎಂಕಲ್ಲ ಫೋಟೋಗ್ರಾಫರ್ ಮತ್ತೆ ಮಸ್ತ್ ಪೊರ್ಂಬಿ ಎಂಕಲ್ಲ ಅಸಿಸ್ಟೆಂಟ್ ಇರ್ತಿ ರಕ್ಷಿ ಶೆಟ್ಟಿ. ಸೊ ಫೈನಲಿ ಎಂಗಲ್ನ ಆಂಡ್ ಫೋಟೋಶೂಟ್ ತೂಲಿ ಎಂಗಲ್ನ ಸ್ವಲ್ಪ ಎಂಚಾತ ನಂದು ಅದೇ ಮೂಲು ರಾಧೆ ಎಂಗಲ್ನ ರಾಧೆ ತಮ್ಮ ಕೇಂದ್ರಿಜಿ ಬುಲ್ ಬಂದಿತ್ತೀನಿ. ಅಲ್ಲೇ ಅಣ್ಣ ಅಣ್ಣ ಅಣ್ಣ.